ನಮಸ್ಕಾರ ಮಾತೆರೆಗ್ಲ, ಎಂಚ ಉಲ್ಲರು ಮಾತಾ ನಮ್ಮ ತುಳುನಾಡ್ದಕಲೆಗು? Welcome back to my YouTube channel. ಪ್ರಕೃತಿದ ಸೌಂದರ್ಯ ವಿಡಿಯೋದ ಮುಖಾಂತರ ತೂವೊಂದು ಯಾನ್ ಪನ್ಪುನಂಚಿನ ರಡ್ಡ್ ಪಾತೆರನು ಕೆಬಿ ಕೋರ್ಲೆ. ಬೇಜಾಡಿತ್ತಡ ನಿಕಲ್ನ ಮನಸ್ಸುಗೊಂಚೂರು ಖುಷಿ ಆಪುಂಡು, ಒಂಜಿ ತರ ನೆಮ್ಮದಿ ಖಂಡಿತವಾದ್ಲ ತಿಕ್ಕುಂಡು. ಶುರು ಮಲ್ಪುಗನ. ಜೀವನ ಪಂಡ ಎಂಕಲ್ನ ಸಮಯ ಏಪ ಮುಗ್ಯುಂಡೋ ಪನ್ಪುನ ಗೊತ್ತಿಜ್ಜಂದಿನ ಗೊಬ್ಬು. ಇತ್ತಿನೆಟ್ಟ ಖುಷಿ ಪಡೊಂದು ಗೊಬ್ಬೊಂದು ಉಪ್ಪುಗ. ಗೌರವನು ಗಳಿಸಾವೊಡು ಪಂಡ ದುಂಬು ಈ ಮಾತೆರೆಲ್ಲ ಗೌರವಡು ತೂಲ. ಏರಾಂಡಲ ನಿಕಲೆಗ್ ಬೇಜಾರ್ ಮಲ್ತೇಡ ದುಃಖ ಪಡೊಚ್ಚಿ. ಒವ್ವು ಮರ ಚೀಪೆದ ಫಲ ಕೊರ್ಪುಂಡೋ ಜನ ಅವ್ವೇ ಮರಕ್ ಕಲ್ಲು ದಕ್ಕುನು. ಪೋಡಿದು ಕುಲ್ಲುಂಡ ಬದುಕರೆ ಕಷ್ಟ. ತಪ್ಪ ಸರಿನಾ ಹೆಜ್ಜೆ ಪಾಡ್ದು ತೂಲೆ. ಗೆಂದಂಡ ಎದುರು ನಡುಪಾವುಂಡು, ಸೋತುಂಡ ನನದಾದ ಮಲ್ಪೊಡು ಅಂದು ಕಲ್ಪಾವುಂಡು. ಮನುಷ್ಯನ ಸ್ವಭಾವನೆ ಅಂಚ. ತಪ್ಪು ಅಕಲ್ನ ಆದಿತ್ತಂಡ ವಕೀಲ ಆಪೆ, ತಪ್ಪು ಬೇತೆಕಲ್ನ ಆದಿತ್ತಂಡ ನ್ಯಾಯಾಧೀಶ ಆಪೆ. ಜೀವನ ಎನ್ನಿನಾತ ಸುಲಭ ಅತ್ತು. ಕೆಲವರ ತಪ್ಪು ಮಲ್ತುಚಿಂಡಲ ಶಿಕ್ಷೆ ಅನುಭವಿಸಾವೊಡು. ಒರಿಯಗ್ ಬೇನೆ ಕೊರೊಚ್ಚಿ, ಬೇನೆನು ಮರಪುನ ಲೆಕ ಮಲ್ಪುಲೆ. ಯಾನು ದೇವೆರಡಕೇನು ನೊಂಜೆ, ಎನ್ನ ಕೈಡ್ದು ಒವ್ವಾಂಡಲ ಒಯ್ತು ದೆತುನು ನಾಂಡ ಓಲ ಕೊರೊಚ್ಚಿ. ಬದುಕುಡು ಮಾತಾ ಕಷ್ಟಲೆಗ್ ರಡ್ಡು ಮರ್ದು ಉಂಡು, ಒಂಜಿ ದುಡಿಮೆ, ಬುಕ್ಕೊಂಜಿ ತಾಳ್ಮೆ. ಎಡ್ಡೆ ಮನಸ್ಸುಗು ಬೆಲೆ ಇಜ್ಜಿ ಪನ್ಪುನ ಏತು ಸತ್ಯನ, ಆ ಎಡ್ಡೆತನ ನಮ್ಮ ಕೈ ಬುಡ್ಪುಜಿ ಪನ್ಪುನಲ ಆತೇ ಸತ್ಯ. ಇನಿಕ್ ಈತೆ, ಬೇತೆ ದಾಲ ಇಜ್ಜಿ ಪನ್ಪುನಂಚಿನ ವಿಷಯ. ನಿಕಲೆಗ್ ಈ ರಡ್ಡು ಪಾತೆರ ಕೇಂದು ಖುಷಿ ಆಂಡ್ ಮನಸ್ಸುಗು ಅಂದ್ ಎನ್ನುವೆ. ಪಿರತಿಕ್ಕುವೆ ಆಯ್ನಾತ್ ಬೇಗ. Thank you so much for watching. Lots of love. See soon. Bye.